ಅರೆ ನಮ್ಮ ಮಹೇಶ್ ಅಣ್ಣ ನಾಟಿಲ ಆವತ್ತು ಗಾಯ್ಸ್. ಸುಕ್ಕ ಚಿಕನ್ ಸುಕ್ಕ ರೆಡಿ. ಏರು ನಮ್ಮ ಪ್ರಕಾಶ್ ಮಾಡ್ತೀನಾ? ಬ್ರೇಕ್ ಪತ್ಲೆ ಡಿ ಒತ್ಲೆ. ಡೈರೆಕ್ಟ್ ಡೈರೆಕ್ಟ್. ಹಲೋ ಗಾಯ್ಸ್, ನಮ್ಮ ಜಿಮ್ ತುಲೆ ಒಂದು ಹೆಂಗಲ್ಲ ಮಹೇಶ್ ಅಣ್ಣ ಫ್ಯೂಚರಿಸ್ಟಿಕ್ ಹೆಲ್ಮೆಟ್. ಪ್ರೀತಿ ಹೆಸರು ಹೇಳಿ ಎದೆ ಒಡೆದೆಯ. ಮ್ಯೂಸಿಕ್ ಇತ್ತಲ್ಲ ಮಾತ್ರ ನಾನು ಅಂತೀನಿ. Hello guys, welcome back to new vlog. ಇನಿ ನಮ್ಮ ಅಭಿನ ಲೆಕ್ಕೊಡೊಂಜಿ, ಸಾರಿ, ನಮ್ಮ ಬೊ ಪಿದರೋಡು ಬೈದಿನ ಅಭಿನ ಲೆಕ್ಕೊಡು ಒಂಜಿ ಕಿಂಜ ಮಟ್ಟದ ಪಾರ್ಟಿ. ನಮ್ಮ ಮಹೇಶ್ ಅಣ್ಣ ಇಲ್ಲಾಡು, ಅಂಚ ಮಹೇಶ್ ಅಣ್ಣ ಇಲ್ಲ ಬೈದ. ಗಾಯ್ಸ್, ಅರೆ ನಮ್ಮ ಮಹೇಶ್ ಅಣ್ಣ ನಾಟಿಲ ಆವತ್ತು ಗಾಯ್ಸ್. ಇಲ್ಲಿ ಮಹೇಶ್ ಅಣ್ಣ ಮೀನ್ ಫ್ರೈ ಆವತ್ತು ಗಾಯ್ಸ್. ಇಲ್ಲಿ ನಮ್ಮ ಪ್ರಕಾಶ್ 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 ಮೀನ್ ಆಯ್ತು ಅಂದ್ಲೇರು. ಇಲ್ಲಿ ಪ್ರಕಾಶ್ ಮೀನ್ ಆಯ್ತು ಅಂದ್ರೆ ನಮ್ಮ ಮದ್ಮೆ ಹೆಂಗೈತೆ? ಮಹೇಶ್ ಅಣ್ಣ ಇಲ್ಲಾಡಲ್ಲ. ಪಕ್ಕು ಕಲ್ಪ್ಲೆ ಕಲ್ಪ್ಲೆ, ಕರೆಕ್ಟ್ ಕಲ್ಪ್ಲೆ. ಗೊತ್ತಾಣತೆ ಮಲ್ತ ನನ್ನ ಮಲ್ತ ಕೊರಡತ ಆಯ. ಇದು ಆಯನ ಅಪ್ಪಿ ಆನಲೆ ಅಪ್ಪಿನಿ. ಏ ಓ ಮುದ್ದು ಬಾಬಾ. ಇತ್ತೆ ತಪನ ತರ್ಪೇರ ಅದು ಬಂಡೆ. ಇಂಚಿನ ಕಣನು ತಿಕ್ಕರೆ ಓ ಜನ್ಮದ ಏಳು ಜನ್ಮದ ಏಳು ಪುಣ್ಯ. ಜನ್ಮದ ಪುಣ್ಯ. ಅಲ್ಲ ಗೈಸ್, ನಮ್ಮ ಸಾತ್ವಿಕ್ ಬಾಯ್ ಮೂಲ್ಲೇರು, ನಮ್ಮ ಶಿರ್ವದ ಹೀರೋ, ಅಂಚಿನ ಬಜಗೋಳಿದ ಹೀರೋ ಮೂಲ್ಲೇರಲ್ಲಿ ನಮ್ಮ ಕ್ರಿಶ್ ಕ್ರಿಶ್ ಧನು ಮೇರ್ನ ಗುರುತಾಡತ್ತೆ. ಮೇರ್ ನಮ್ಮ ಮಹೇಶ್ ಅಣ್ಣ ನಮ್ಮ ಸುಮ್ಮನೆ ಕಾರ್ದಾರಿಗೆ ಬಿಡು. ಮಲ್ಲೆ ಮಲ್ಲೆ, ನೋ ಪ್ರಾಬ್ಲಮ್. ನಮ್ಮ ಬೇರೆ ಬೇರೆ ದಾರಿ ಮಾತ್ರ ಬಿದ್ದಾನೆ ಐತೆ. ಪ್ರಕಾಶ್ ಇದ್ದಾರ ಬಿದ್ದಾನೆ ಇಬ್ರು. ಹಾ? ಬರ್ತಾರಾ? ವಾವ್. ನಮ್ಮ ಪ್ರಕಾಶ್ ಎಣ್ಣೆ ಪಾಡ್ದಿತ್ತೆ, ನಾವು ಬರುತ್ತೆ. ಅವಿನ್ ಬುಡ್ಕನ್. ಅವಿನ್ ಬಿಡ್ಕ ಪಾಪ ಆಯ್ ಬರ್ತೀನಿ ಅದೀನಿ ಉಪ್ಪಡೆ. ಹಾ, ಏನೇ? ಹಾ. ಅರೆ ಸುಕ್ಕ ಚಿಕನ್ ಸುಕ್ಕ ರೆಡಿ. ಏರು ನಮ್ಮ ಪ್ರಕಾಶ್ ಮಾಡ್ತೀನಾ? ಭಯಂಕರ ಅದುಲೇ ಗಾಯ್ಸ್, ಪ್ರಕಾಶ್ ನಮ್ಮ ಆಲ್ರೌಂಡರ್. ಜಲ್ವಾ है हमारा. ಚಿಕನ್ ಸುಕ್ಕಲ ಮಲ್ಪೇರು, ಕಬಾಬ್ಲ ಬಿಡ್ಪೇರು ಮಗ ಆಗ್ಬೋದು. ಹಾ ಗಾಯ್ಸ್, ಅರೆ ನಮ್ಮ ಬಿಲ್ಡರ್ ಬೈದಾರೆ, ನಮ್ಮ ವಿವೇಕ್ ಬಾಯ್. Hi bro, how are you? ಅರೆ ಜಿಮ್ ಅದು ಪಂಪ್ ಅಂತ ಬರ್ತದೆ, ಕೈ ಬರೋದಿಲ್ಲ ಪಂಪ್ ಅಂತ. ಅಡೆ ಈಗೊಂಜಿ ಅರೆ ಟ್ಯಾಗ್ ಬಾಬು. ಗಾಯ್ಸ್, ಆರ್ ಐಡಿಯಾ ಪಾಡುವೆ ಏರ ನನ್ನ ಫಾಲೋ ಫಾಲೋ. ಬೈಕ್ ಬೈಕ್ ಹೋಗಿ. ಕ್ಯಾಸಿನೋ ಇಲ್ಲ ಗುಡ್ಲೆ ತೂನಕನೆ. ಅಲ್ಲೇ ಗಾಯ್ಸ್, ನಮ್ಮ ವಿವೇಕ್ ಬಾಯ್ ಹೊಸ ಗಾಡಿಗೆ ತಂಡೇರು. ಓ ಅರೆ ಗಾಯ್ಸ್, ವಿವೇಕ್ ಬಾಯ್ನ ಹೊಸ ಗಾಡಿ ಓವಿ ಒಂದು ಚೇತಕ. ಚೇತಕ್. ವಾವ್. Go green. Promote ಮಲ್ತಿನ ಚೇತಕ್ ದಾದನ ಕೊರಡು. ಕೊರುವೇರ ಆಗಲ್ಲ, ಟ್ಯಾಗ್ ಮಲ್ಪೊಡ್ತೆ. ಗ್ರೀನ್, ಗೋ ಗ್ರೀನ್. ಚೇತಕ್ ಏನೋ ನಿಂಗೆ ದಾರಣ ಕೊರ್ಲಿ. ಫಸ್ಟ್ ಫ್ಯೂಚರಿಸ್ಟಿಕ್ ಗಾಡಿ ಅನ್ಕುಲ್ದೆ. ಪೆಟ್ರೋಲ್. Electric electric. Petrol. Hybrid. ಸಿಗ. ರೇಂಜ್ 19 ಕಿಲೋಮೀಟರ್ ಉಂಡು, ಚಾರ್ಜ್ ಇಜ್ಜಿ. ಮಲ್ಲೇಜ್ ಪೋಪುಂಡು. ಬಿಡು. ಪಿಲ್ಲರ್ ಮುಟ್ಟ. ಒಂದು ವಾಡಿ ಬ್ರೇಕ್ ಪತ್ಲೆ ಡಿ ಒತ್ಲೆ ಬ್ರೇಕ್. ಡೈರೆಕ್ಟ್ ಡೈರೆಕ್ಟ್. ಆನ್ ಚಾಲ ದಾನ್. ಮೆಲ್ಲ ಮೆಲ್ಲ ಗುರು. Metro metro metro. Sports mode ಉಂಡಾ? ಅಪ್ಗ್ರೇಡ್. ಸೌಂಡ್ ಇಜ್ಜೆ ಇಜ್ಜೆ ಸೌಂಡ್ ಹೋಗೋಡೆ ನೈಟ್ ಐಟ್ ಸೌಂಡ್ ಬರ್ಪುಜಿ. ಗೈಸ್, ನಮ್ಮ ಕ್ರಿಶ್ ನಿಜವಾದ ರಾವಂ ಪೋಪಿ ನಾಂಡ ಇನ್ನಿ ಮಾತ್ರ ಸ್ಕೂಟರ್ ಪೋಂದಿಲ್ಲ. ಬಲ್ಲ ಮಾರ ಸಾವ್ ಏನಾನ ಕೇಳೋಡ್ಚಿ. ಹ್ಮ್. ಬ್ರೇಕ್ ಪತ್ತೊಂದಲ್ಲ ಕಾಪು. ಆಂಟಿ ಬ್ರೇಕ್ ಸಿಸ್ಟಮ್. ಬೈಕ್ ಒಂದು ಪೆಟ್ರೋಲ್ ಪೂರ. ಸರ್ವಿಸ್ ಎಂಚ ಕೇಂಜರ ಸರ್ವಿಸ್? ಆಗ ಬುಷ್ ಪೂರ ಚೇಂಜ್ ಮಂತ್ ಬರ್ಪೇರು ಐತೆ ಹೊರ ಉಂಡು ಮಲ್ಪಲೆ, ಪ್ರೆಸ್ ಮಲ್ಪಲೆ. ಅತ್ತತ್ತೆ ಒಂದು ರೀಸೆಟ್ ಬಟನ್ ಬೆಸ್ಟ್. ಟೆಸ್ಟ್ ಅತ್ರಿ. ಕೊರಿ. ಐಡ್ದಲ್ಲ ಐಡ್ದಲ್ಲ ಇಜ್ಜ ಕಲ್ಲರ್ ಬರ್ಪುಜಾ? ಒಂದು ಗ್ರೀನ್ ಅಲ್ಲ. ಆನ್ ಆಫ್ ಕೊಡ. ಅದೇ ಗೈಸ್, ಇಂಚ ಚಾರ್ಜಿಂಗ್ ಬರ್ಪು ನೆಟ್ ಇತ್ತೆ ಚಾರ್ಜ್ ಆವೊಂದುಂಡು. ಅದು ಚೂರು. ದೂರ ದೂರ ಪೂರ ಕ್ಲೀನ್ ಮಾಡ್ಬಿಡ್ತೀನಿ. ಪ್ರೀತಿ ಉಂಡು ಚಾರ್ಜಿಂಗ್. ಅಲ್ಲ ಮೂಲ ಮೀಟರ್ ಪೋವೊಂದುಂಡು ಮಿತ್ತಿರ್ತೋಲ ಪೋಪುನಲ್ಲ. ಒಂದು ನೆಕ್ಸ್ಟ್ ಫ್ಯೂಚರ್ ಉಂಡು, ಟೈಮಿಂಗ್ ಫ್ಯೂಚರ್ ಉಂಡು. ಅಂದು ಒಂದು ಫುಲ್ ಅಡ್ವಾನ್ಸ್ ಗೈಸ್. ಅಲ್ಲಿ ಇತ್ತೆ ಗಂಟೆ ಆಯ್ತು ಬೇ. ಎಲ್ಲದೆ ಇನಿ ಗೊತ್ತಾ? ಎಲ್ಲ ನನಗೆ ಗೊತ್ತಾ. ಏಳು ಗಂಟೆ ಫುಲ್ ಆಂಡ್ ಮೂಜಿ ನಲ್ಪ ಆಂಡ್ ವರ್ಮರ ಗಂಟೆ ಗೈಸ್. ನೆಟ್ ಅಂತ ಜಾಸ್ತಿ ಫ್ಯೂಚರಿಸ್ಟಿಕ್ ಆದುಂಡು. ಇತ್ತೆ ಗಂಟೆ ಮೂಜಿ ನಲ್ಪ ಆತ ನೆಟ್. ಫ್ಯೂಚರ್ ಬತ್ತಿ ಬಿಟ್ಟು. ಫುಲ್ಲ ಗಂಟೆ ಜಿಮ್ ಅಲ್ಲಿ ಬರ್ತೀನಿ ಮಾರ್ರೆ. ನೆಟ್ ಪೂರ ತೋಜ ಪೌಂಡ್ಯಾ. ಅಲ್ಲ, ಓ ವೈರ್ ದಿಕ್ಕದಿರಲ್ಲ ಬರ್ಪುಂಡು ಅಭಿ. ಅಲ್ಲ, ಓ ವೈರ್ ದಿಕ್ಕದಿರಲ್ಲ ಬರ್ಪುಂಡು. ಅಲ್ಲ, ಚಾರ್ಜಿಂಗ್. ಅಂದ್ಯಾ? ಅಲ್ಪ ಬೆಂಡ್ ಉಂಡ ಅವರು. ಅಂದಿಯಾ? ಅಲ್ಲ, ಬೆಂಡ್ ಆತಿರಲ್ಲ. ಹೌದಾ, ಬೆಂಡ್ ಆತಿರಲ್ಲ. ಒಂದೇಂಕಲ್ಲ ಮಹೇಶ್ ಫ್ಯೂಚರಿಸ್ಟಿಕ್ ಹೆಲ್ಮೆಟ್ ಒಂದು ಫುಲ್ ಸ್ಪೆಷಲ್ ಕೊಡ್ತಿರಲ್ಲ ಗೈಸ್. ಬಾರಿಶ್ ಬತ್ತಿ. ಬಾರಿ ಒಂದು ಏರಿಯಾ ಅವೇ ಏರಿ ಹಿಂದಿದಾರಿ ಹಿಂದಿದಾರಿ ಬೈದಿ ನಾವು ಅಪ್ನ ಬಾಂಬೆ. ತೋಡ ತೋಡ ಬಂಡಿ. ನಾಲ್ ದಿನ ಬಾಂಬೆ ಕೂಲ್ತಿದ್ದೆ ಬಾ ಹಿಂದಿ. ಬಾರಿ ಹಿಂದಿ ಹತ್ತೀರಿ. ಅದೇ ಗೈಸ್, ನಮ್ಮ ಮಾಸ್ಟರ್ ಶೆಫ್ ನಾಗುಲು ಎರಡು ಜನ ಇತ್ತೆ ಇಜ್ಜಿ. ಮಾಸ್ಟರ್ ಶೆಫ್ ಇರೋದು ಎಂಚ ಕಲರ್ ಬಂದು ಕಬಾಬ್ ಒಂದು ಟಿಕ್ಕರ್ ಅಂತ ಗೊತ್ತಾಗುದು. ತಿಲ್ಲಿ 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 ಟೇಸ್ಟ್ ಇದೆ. ತೂಕ ಪಕ್ಕ ಆತು ಬರೋದಿಲ್ಲ. ಇನ್ಸಿಸ್ಟ್ ಮಾಡ್ಕೊಂಡು ಲೈಕ್ ಥಿಂಕ್ ಒಂಚಿ. ಸ್ಯಾಂಪಲ್ ಫಸ್ಟ್ ಮಾಡ್ತೀನಿ. ಅಯ್ಯ ತಿನ್ಲಿ. ಒಂಚಿ ಯಾವೆ ಯಾವೆ. ಉಂಡು ಆ ಕಾಲೇ ಉಂಟು ನಾವು. ಹ್ಮ್ ನೈಸ್. ಪತ್ತು ಜನ. ಅರೆ ಇತ್ತೆ ಸುಕ್ಕ ಟೇಸ್ಟ್ ಒಂದಿಲ್ಲ. ಪ್ರಕಾಶ್ ರೆಕಡೆಂಜಿ ಬಂದಿಲ್ಲ. ಸುಕ್ಕ ಟೇಸ್ಟ್ ಇಲ್ಲ ಅಂದ కొంచెం ಟೇಸ್ಟ್ ಸುಕ್ಕ. ಹ್ಮ್ లాగదండి. ಪ್ರಕಾಶ್ನವರು ಓಡಿದ್ದಾರೆ. ಕಬಾಬ್ ಬೇಯಿಸ್ತಿದೆ ಪ್ರಜೆ. ನೀನೆಲ್ಲೋ ನಾನಲ್ಲೇ ಸರಿಯಾ? ಲಿರಿಕ್ಸ್ ಗೊತ್ತಿದೆ. ಫೋಕಸ್ ಬ್ರೋ. ಈಗ ನಮ್ಮ ಈಗ ನಮ್ಮ ಸಾತ್ವಿಕ್ನವರು ತಮ್ಮ ಅದ್ಭುತವಾದ ಮಧುರ ಮಧುರ ಅಂತ ಮಧುರ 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 ಸುಮಧುರ ಸುಮಧುರ ಮಧುರ ಸುಮಧುರ ಕಂಠದಿಂದ ಈಗ ಗಾನವನ್ನು ಆಡಲಿದ್ದಾರೆ. ಈಗ ನಮ್ಮ ಪ್ರಕಾಶ್ನವರು ಬಂದಿದ್ದಾರೆ ಇಲ್ಲಿಗೆ. ಇವರು ನಮ್ಮ ನೆಕ್ಸ್ಟ್ ಫ್ಯೂಚರ್ ಅನಿಸುತ್ತಿದೆ ಯಾಕೋ ಇಂದು. ಅಪ್ಪ ನಂಜುಗೋರ್ಲೆ ಎದುರು ಏದು ಜನ ಅಣ್ಣ ಹೋ. Thank you ಪಕ್ಕೋ. ಓಕೆ ಓಕೆ, ಮೇರೆ ಹೋಗ್ ಕರ್ಕ ಸಾಂಗ್ ಸಾಂಗ್ ಬಲ್ನ್ಯಾ. ಸಾಂಗ್ ಕರ್ಕೊ. ಅರ್ಧ ಗಂಟೆ ಬರೋದು. ಸಾಂಗ್ ಬರ್ತದೆ. ಮೋಸ ಮಾಡಲೆಂದು ನೀನು ಬಂದೆಯ. Bro bro, super super. Mic check, mic check. Bass ಕೊರ್ಲಿ, base ಕೊರ್ಲಿ ಒಂಚೂರು. ಪ್ರೀತಿ ಹೆಸರು ಹೇಳಿ ಎದೆ ಒಡೆದೆಯ. ಇಜ್ಜಿ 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 bro. ಅವು ಆಕ್ಚುಲಿ ಪಾಪ ಅರೆ. ಸಾತ್ವಿಕ್ ಪದ್ಯ. ಆರ್ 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 ಗೆತ್ತೊನ್ನಾಗ ಆರ್ ಪನ್ಪಿರೋದು ಎನ್ನು ನೋಡು. ಮ್ಯೂಸಿಕ್ ಸೊ Give me some sunshine, give me some rays, give me another chance to grow up once again. Na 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 na. ಏ ಇಂಚ ಮೊಬೈಲ್ ಇಂಚ. Na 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 na. Na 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 na. ಹೊಟ್ಟೆ ಎಷ್ಟು ಉರಿಸ್ತಾವ್ರೋ ಆ ಭಗವತ್ನ ನೋಡಿದ್ರೆ ಸರು ನಾಷ್ಟ ಮಾಡಬೇಕು. ಸ್ವಾಮಿ ನಿದ್ರೆ ಆತ್ರ ಅಲ್ಲ. Yes, guys, thank you. Next, I'm giving this mic for a wonderful guy here, Vivek. Rose rose. So, let's welcome to the stage and please sit here. Vijay. No, see, see, he's First of all, he's a builder. ನಮ್ಮ ಕ್ಯಾಮರಾಮನ್ ಆದ ಅಪೂರ್ವ ಶ್ರವಣ್ ವ್ಲಾಗ್ ಆರುಲೇರು. Thank you. Subscribe ಮತ್ತೆ ನಮಸ್ಕಾರ. ಲೈಕ್ ಮಾಡ್ದೆ. ಬೊಕ್ಕ ಇತ್ತೆ ಅರೆಗೆ ಯಾನ ಮೈಕ್ ಕೊರೊಂದು. ಓ ಎಗ್ಗೋರ್ಚು ಯಾರು ಯಾರು ಯಾರು. ಆಡಿಯನ್ಸ್ ಗೋಸ್ಕರ ಬರೋಣ ಆಪಣಾರು ಪ್ಲೀಸ್ ಒಂಜಿ ಒಂಜಿ ಪದ್ಯ ಎಂಗ್ಲಿಗೋಸ್ಕರ. ಓಕೆ. ಹಲೋ, ಮ್ಯೂಸಿಕ್ ಬೋರ್ಡ್ ಮ್ಯೂಸಿಕ್ ಇತ್ತಲ್ಲ ಮಾತ್ರ ಅನ್ತೀನಿ. ಕಮ್ಮಿದ ಬುಲೆಟ್. ಕಮ್ಮಿದ ಬುಲೆಟ್ ತರುಣ ಎನ್ನದು. ನಮ್ಮ ಮಹೇಶ್ ಅಲ್ಲಿ ಓಲ್ಡ್ ಮಂಕ್ ಪಾಡ್ನು ಯಾರಿ ಬಂಡೆ ಬರಾಣಿದ ಓಲ್ಡ್ ಮಂಕ್. ಪೇಪುಸಿ. ಪೆಪ್ಪುಸಿ ಪೂರ ಮಾಡಿದೆ ಅವಸ್ಥೆ ಮಾಡ. ಸಾಂಗ್ ಓಯ್ ಪಕ್ಕುಗೆ ನಾನು ಡೆಡಿಕೇಟ್ ಮಾಡಿದೆ ಮಾರ ಪಕ್ಕು ಉಲೇ ಪೋಯ್ ಇಜ್ಜಿ ಮೊಬೈಲ್ ಕೊರ್ಲಿ ಲಿರಿಕ್ಸ್. ದಾರು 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 ದಾರು. ನಮನ ಸ್ಪಾನ್ಸರ್ ಮಲ್ದನಕದ ಜಾಕ್. ನಮಕ್ ಇನಿ ಇನಿತ ಈ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ಸ್ಪಾನ್ಸರ್ ಮಲ್ದಿರು ಜಾಕ್ ಡೇನಿಯಲ್ಸ್ ಬಂದು ಆರು ಓಲಿ ಅಂದ್ ಗೊತ್ತು ಬಟ್ ಮೂಲಿ ಬ್ಯಾಟ್ಲಿ ಕೊಡುದು. ಸ್ಪಾನ್ಸರ್ ಪಿದವಿರದ ನಮ್ಮ ಇರಾಕ್, ಇರಾನ್ ಅಂಚನೆ ಕೆಲವು ಪುರ ಕಂಟ್ರಿ ಪುರ ಪೋದ ಬೇಜಿನ ನಮ್ಮ ಅಭಿಷೇಕ್ ಮೇರು. ಒಂಜೇ ವಿಸಟ್. ಒಂಜೇ ವಿಸಿಟ್ ಅನೇಕ ಪುರ ದೇಶ ಪುರ ತಿರುಗಿದ ಪುರ ಬೇಜಿನ ನಮ್ಮ ಅಭಿಷೇಕ್. ಇದು ನಮಕ್ ಜಾಕ್ ಡೇನಿಯಲ್ಸ್ ಅಗಲ್ನ ಕಂಪನಿದ ಮೂಜಿ ಮಾಲ್ ಕಂದೇರು. ಅಮೂಲ್ಯ ಮಾರ್ಗ 15. ತಂಪು ಮನದ ವ್ಯವಸ್ಥೆ ಮಾಡಿದ್ರು ಮೂಲು. ಐತಲೆ ಕೊಡೊಂಜಿದ್ದೆ. ಒಂದು ಏನು ಮಾರ್ರೆ? ಒಂದು ಬೆಳಗ್ಗೆದ್ದು ಯಾರು ಒಂದು ಮೇಲೆ ಪಕ್ವ. ಒಂಜೇ ಮೊನೆ ತುಕ್ಕು. ಒಂದು ತಂಪು ಬಾಯಿ ಉರೇ ಬೋಡ ಅಂತ ಹೇಳೋಕೆ. ವೀರು ತೆಲ್ಪೊರ್ಚಿ ದಾಲ್ ಸೀದಾ ಸೀದಾ. ಹೆಂಗ ಕಣ ಕಾಣದು ಬಳ್ಳಿ ಇಂಕ ಪುರ ಹೆಂಗು ಒಂಜಿ నేను ಅಮ್ಮ ಮಿಸ್ ಮಾಡ್ತಾರೆ. ಒಂದು ಸಾಂಗ್ ಗಾಯ್ಸ್ ನನ್ನ ಅಮ್ಮ ಡೆಡಿಕೇಟ್ ಮಾಡ್ತಾರೆ. What a sentiment. ಕನ್ನ ಕನ್ನದೆ ಶಾರದೆ. ನೋಡಿ ನೋಡಿ ಮಗು ಮಗನನ್ನು ನೋಡಿ ಮಗು ಮಗ. ಇಲ್ಲಿ ಮಧುಮಕ್ಕಿ ಬೋಲೆ ಬ್ರಹ್ಮ ಈ ಮಧುಮಕ್ಕಿ ತೋಜ ಬಾಲೆ ಬೋಲೆ ಮಧುಮಕ್ಕಿ ಪ್ರಿಪೇರ್. ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಕೂಡ. ಕಣ ಕಣದೆ ಶಾರದೆ ಕರೆತಿಗಳು ಕಾಣದೆ ವನವನದಲ್ಲೂ ಕುಹು ಕುಹುಗಾನ ಜರಿ ಜರಿಯಲ್ಲೂ. ಜುಳು ಜುಳು ಧ್ಯಾನ ವಿಧ ವಿಧ ನಾದವಳು ನುಡಿಸುತ್ತಿಹಳು ಗಣಗಣದೆ ಶಾರದೆ. Yeah, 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 yeah. Guys, thank you. Thank you for giving this. Nice, nice. Audience. Audience. ಇತ್ತ ನೆಕ್ಸ್ಟ್ ಇಯರ್ ನಮ್ಮ ವಿವೇಕ್, ವಿವೇಕ್. ಎನ್ನ ಆಂಡ್ ಇತ್ತ ನಮ್ಮ ಮೈಸೂರು ಎಂದಿಸಿ ಮೈಸೂರು ಸಿಂಗರ್. ಮುಂಗಾರು ಮಳೆ, ಮುಂಗಾರು ಮಳೆ. ಜನ ಜನಕ್ಕೂ ಹಾಡು. ಜನ ಜನ ಗೊತ್ತಿದೆ, ಜನನ ಜನನಕ್ಕೂ ಹಾಡು, ಮರಣಕ್ಕೂ ಹಾಡು, ದಾರಿ ಚರಮಗಳು. ಬಾರಿ ದೂರ ಆಗ್ಬೋದು. ಏನ ಎಂತ reaction ಹೆಚ್ಚು ಮಾಡ್ಬೋದು. ಪ್ರತಿಯದೆಯಾಳದುಳುಲಯ ತಾಳ ಈಕೆ ಬದುಕಿರಲು. ಆ ಮುಂಬೈ ಶಕ್ತಿ. ಓಯ್, ಬಾಸುರ ಬರೇ, ಓಯ್, ಇಟ್ಕೊಳ್ಳಿ. ಬಾಸುರ ಹಾಳು ಮಾರ್ರೆ, ಕಾಮ. ಆ ಮುಂಬೈ ಶಕ್ತಿ, ಮುಂಬೈ ಶಕ್ತಿ. ಒಂದು ಕನ್ನಡ song ಅದು ಮುಂಬೈ ಬರ್ತಿ ಬೆಂಗಳೂರು ಬಂದೆ. Bro, bro, bro. Smoking herb and drinking barley liquor. कितने तेजस्वी लोग हैं हमारे पास, कितने शानदार विचार रखते हैं जी. How to make the study figure 1 7 8. So, oh, sorry. 7 years at 11 years. Once I was 11 years old, my daddy told me, go get yourself a wife or you'll be lonely. Once I was 11. Teacher rhyming. ಎಕಡೆ ಚಾಲೆ ಉಂಟು, ಎಕಡೆ ಚಾಲೆ ಉಂಟು ವಿಡಿಯೋ. ನಾನು ಈ ವಿಡಿಯೋ ಬರ್ದು ಎಡ್ಡು ಉಂಟು ಮಾರೆ. ಈಗ ಯಾನೂರ ಅಭಿನ ಸಾಂಗ್ ಗಿರ್ ಪುಗರ್ ಹಚ್ಚಿನಿ ತಿಂದಿನಿ ಅಭಿ ಆತ್ಲಾಕ್ ಸಾಂಗ್ ಮಂಡೆ ಮಾರೆ 7 ಇಯರ್ಸ್. ಇತ್ತ ನಮ್ಮ ಸಾತ್ವಿಕ್ ಇರುತ್ತೆ ಒಂಜಿ ಸಾಂಗ್ ಪಣೊಂದುಲ್ಲೆರ್. ಪ್ಲೀಸ್ ಬನ್ನಿ, ನಮ್ಮ ವೇಗ್ ವೇಗ್ ಬೈ ಬನ್ಪರೆ. ಸಾಂಗ್ ಒಂಜಿ ಸಾಂಗ್. ಈರ್ನ ದುಂಬದ ಬುರ ಎನ್ನದ ಬುರ ಬ್ರೋ. I'm sing song. Bro, ಈರ್ನ ಎಕ್ಸ್ ಒಂಜಿ ಸಾಂಗ್ ಡೆಡಿಕೇಟ್ ಮಲ್ಪಲೆ. ಓಯ್ ಸಾತ್ವಿಕ್, ಸಾತ್ವಿಕ್, ಆ ಈರ್ನ ಉಂಡತ್ ಒಂಜಿ ಈರ್ನ ಎಕ್ಸ್ ಒಂಜಿ ವಿವೇಕ್ ಎಕ್ಸ್ ಸಾಂಗ್ ಡೆಡಿಕೇಟ್ ಮಲ್ಪಲೆ. ಮೋಸ ಮಾಡಲೆಂದೆ ನೀನು ಬಂದೆಯಾ, ಪ್ರೀತಿಯ ಸರ ಹೇಳಿದಿ ನೀನು ಎದೆಯ ಒಡೆದೆಯಾ. ಆ ದಿನಾಲು ಎದೆ ಹೊಡೆದೆ ಮಲ್ಲೆ ಆಪುಂಡು. ಅವು ಆಕ್ಚುಲಿ ಕರೆಕ್ಟ್, ಅವು ಸಿಂಕ್ ಆಂಡ್ ಅಡಿಗೆ. ನಕ್ಕ ಹಾಗೆ ನಟನೆ ಮಾಡಿ ಕಾದೆಯಾ. ತಾತ ಪಸಂಬರ. ನಮ್ಮ ಧನುಚರಿತ ಸೋಡಾ ಕಂಡ್ರೆ ಬಿದಾಡ್ತೀರ್ guys. Very sorry guys. No, no, it's okay. Sparkling water. Yeah. It's sparkling carbon dioxide water. ಮೆಲ್ಲ ನನ್ನ 80 ಕಿಲೋಮೀಟರ್ ಉಂಡು ಹೊಡೆ ರಾವಡ್ಜಿ ಕಾಯಿ ಸೋಡಾ ಕಂಡ್ರೆ ಪೋ. ಎಲ್ಲ ನಾನು ಸೌಂಡ್ ಜನ್ ಓಡಾಡಿ ಪೋಡ್ಚಿ. ಬೇರೆ ಅವು ಎಲೆಕ್ಟ್ರಿಕ್, ಎಲೆಕ್ಟ್ರಿಕ್ ಅವು ತೋಜಿ. ಕೈಲಾಸ ದೊಡ್ಡದಲ್ಲ, ಕಾಯಕ ದೊಡ್ಡದು. ಗಾದೆ ಅವು. ಒಂದು ಏನೇ ಒಂದು ಸುರುಕೆ ಇಂಚ ನನ್ನ ಪಾರ್ಟಿಯ ಬಗ್ಗೆ ಇಂಚ. ಕೈಲಾಸ ದೊಡ್ಡದಲ್ಲ, ಕಾಯಕ ದೊಡ್ಡದು. ಧರ್ಮ ಅರಿವು ದೊಡ್ಡದಲ್ಲ, ಆಚಾರ ದೊಡ್ಡದು. ಅಧಿಕಾರ ದೊಡ್ಡದಲ್ಲ, ಅಭಿಮಾನ ದೊಡ್ಡದು. ವಾ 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 ವಾ. ಆಸ್ತಿ ದೊಡ್ಡದಲ್ಲ, ರಾಜ್ಯ ದೊಡ್ಡದು. ಸನ್ಮಾನ ದೊಡ್ಡದಲ್ಲ, ಸಂಸಾರ ದೊಡ್ಡದು. ಔಟ್ ಮುಂದೆ ಸ್ಕ್ರೀನ್ ಆಫ್. ಅಯ್ಯೋ ಗಾಯ್ಸ್, ಹೆಂಗುಲುತ್ತೆ? ಪ್ರಕಾಶ್ ಒಂದು ಸಲಿ, ಪ್ರಕಾಶ್ ಎರಡು ಸಲಿ, ಪ್ರಕಾಶ್ ಮೂರು ಸಲಿ, ಪ್ರಕಾಶ್ ಪ್ರಕಾಶ್ ಪ್ರಕಾಶ್. ಅಲ್ಲ, ನಮ್ಮ ಮಹೇಶಣ್ಣ ಇಲ್ಲಡ ಮಿತ್ತು ಟೆರೆಸ್ ಪೆಟ್ಲೈಟ್ ಮ್ಯಾಚ್ ಮಲ್ಪರೆ ಕುಲ್ದೈತೆ ಎಂಕುಲು. ಹೂ ಬ್ರೋ, ಕವರಿಂಗ್ ಬಾಲ್ ಯಾವ್ದು ಬಾಲ್? ಸಾತ್ವಿಕ್ ಬ್ರೋ, ಹೋ ಬಾಲ್ ಕವರಿಂಗ್ ಬಾಲ್ ಆಡ್ ಬಾಲ? Covering bro. Covering. ವೈಟ್ ಕನೆಕ್ಟ್ ಆಪುಂಡತ್ತೆ ಫ್ಯೂಚರ್ ಗಾಡಿ ಕಾಲ್ ಆಪುಂಡತ್ತೆ ಕರೆಕ್ಟ್. ಎಸ್. ಎಲ್ಲ ಗಾಯ್ಸ್, ನಮ್ಮ ಜಿಮ್ ತುಲೆ, ವಿವೇಕ್ ಬಾಯ್ನ ಬಾಡಿ ತುಲೆ. ಕರೆಕ್ಟ್ ಕರೆಕ್ಟ್ ಫ್ಲೆಕ್ಸ್ ಉಂಟು ಬ್ರೋ ರಡ್ಲ. ಎಂಗಲ್ಲ ಬಿಲ್ಡರ್ ವಿವೇಕ್ ಬಾಯ್. ಗಾಯ್ಸ್, ಇತ್ತೆ ನಮ್ಮ ಏನ್ ಪೇರೈಕ್ ಅನ್ಬಾಕ್ಸಿಂಗ್ ಒಂದುಂಡು ಗಾಯ್ಸ್, ಅನ್ಬಾಕ್ಸಿಂಗ್ ಒಂದುಂಡು. ಜೇಡಿಯನ್ನು ಅನ್ಬಾಕ್ಸಿಂಗ್ ಮಾಡ್ತಿದ್ದಾರೆ. ಇತ್ತ ಬಾಕ್ಸ್ ಪೂರ ಎಡ್ಡೆ ಒಂದು ಮಲ್ತ ಅವು ಅವು ಬರೋ ಕೂಡ ರೀ ರೀ ಅವು ಐಜಿರ್ನ ಅವು ರಿಯಾಕ್ಷನ್. ಆ ಬರ್ಚಿ. ಅವರು ಹೆದರಿದ್ದಾರೆ. Yes bro. S S. Tan tan. ಅವ್ರು ಎದುರು ಎದುರು ಬರೋಡಿ. ಓ ಶಿಟ್, ಚೂರು ಮಿಸ್ಟೇಕ್ ಆಯ್ತು. Retake retake. ಅಲ್ಲಿ ಒಂದು ಏರಿಯಾ ಒಂದು ಪರ್ದೆ ಬರ ಬರ್ಚಿ ಬ್ರೋ. ಆರು ಬಾಟ್ಲಿ ಪರ್ದೆ ತಂದಿದ್ಯಾ? ಅಣ್ಣ, ಇಂಪಾರ್ಟೆಂಟ್ ಇಂಪಾರ್ಟೆಂಟ್. Ready. First wow. ಅವು ಕೊಂಚ ಫೋಟೋ ತೆಪ್ಪುಗ ತಿರ್ತು mobile. Oh, lighting effect. Wow Vivek, very creative. Jack Daniels guys, Jack Daniels. ಅಣ್ಣ, ಮೊಬೈಲ್ ಡಿಸ್ಪ್ಲೇ ಒಂದು. ವಾವ್. ಬಾರಿ ಎಡ್ಡೆ ತೋಜೊಂದುಂಡು. ಏ, ಲೈಟ್ ಬಂದ್ ಮಲ್ಪ್ಲೆ ಒಂದು. ಬಂದ್ ಮಲ್ಪು, ಲೈಟ್ ಬಂದ್, ಲೈಟ್ ಬಂದ್ ಮಲ್ಪು, ಎಡ್ಡೆ ಪುಗೆ. ಹ್ಮ್ ಹ್ಮ್. ಆಯ್ ಒಂಜಿ ಮಲ್ಲ. ಹ್ಮ್ ಹ್ಮ್. ಆಯ್ ಒಂಜಿ ಮಲ್ಲ. ಮಲ್ಲೆ ಮಲ್ಲೆ. ನೋಡಿ, ಎಲ್ಲರೂ ಇಲ್ಲಿ ಫೋಟೋ ತೆಗೆದ್ರಲ್ಲಿದ್ರೆ ಅಲ್ಲಿ ಒಬ್ಬ Hello. ಗುಂಪು ತಂದಿದ್ದೇನೆ ಆಗದಿಂದ. ಇದೊಂದು ಪ್ರತಿಯೊಂದು ಗ್ಯಾಂಗ್ ಅಲ್ಲಿ ಒಬ್ಬ ಇರ್ತಾರೆ. ಆ ಓಕೆ ಓಕೆ, ಐಕನ್ ಒಂದು ಮಾಡ್ತೀನಿ. ಪ್ರತಿ ಒಂದು ಗ್ಯಾಂಗ್ ನಲ್ಲಿ ಇರ್ತಾರಲ್ಲ. ಸರಿ ಗೈಸ್, ನಮ್ಮ ವಿಡಿಯೋಗ್ರಾಫರ್ ಮಿಸ್ಟರ್ ಧನು ಆರು ಏನು ಮಾಡ್ತಾನೆ? ಮೊಬೈಲ್ ಉಲ್ಟಾ ಬರುತ್ತೆ. ಇಂಚು ಇಂಚಿನ ಸ್ಕ್ರೀನ್ ಗೈಸ್. ಏನ ಬರ ಕೃಷಿ ಏನ ಬರ ಮಲ್ಪಿರ್ತ ಗೊತ್ತಾಪುಚಿ. ಬರುವ. ಅಲ್ಲಿ ಗೈಸ್, ಮಗು ಬರ ಬರ್ಪೇರಿ ಯಾನತ್ತೆ ಒಂದು ಗೈಸ್ ಏನೇನು ಗೊತ್ತಿರಂಜಿ ಎಂಕ್ ಪೇಪರ್ ಮೊಬೈಲ್ ಒಂದು ಪೇಪರ್ ಬೋಟ್ ಸ್ವಿಂಗ್. ಏನ ಮೊಬೈಲ್ ಒಂದು ಪ್ಲಾಟಿಟ್ ಕಂಚವು. ಈಗ ಓ ಮೊಬೈಲ್ ಹೋಗಿರ್ನ? ಹಾ. ಐಟ್ ರೆಕಾರ್ಡ್ ಮಲ್ಪ ಅವೇನ್ ತಿಕ್ಕುದಿಲ್ಲ. ಅವು ಒನ್ ಪ್ಲಸ್ ಅದ. ಅವು ಆಲ್ರೆಡಿ ದಮ್ ಕಟ್ಟದ ಕೂಡ ದಮ್ ಕಟ್ಟಿನ ಕರ್ಮನ. ಐಟ್ ಲೈಟ್ ಇಲ್ಲ, ಐಟ್ ರೆಕಾರ್ಡ್ ಮಲ್ಪ. Okay guys, let start. Mister senior ಯಾವನ? ಫೋಟೋಗ್ರಫಿ. ಒಂಜಿ ಒಂಜಿ ಅಣ್ಣ. ಯಾಕಂಚ ಫೋಟೋ ಎತ್ತದು ಕುದೊಂದು. ಎಲ್ಲೆ ಕಾಣಿದೆ ಫೋಟೋ? ಎಲ್ಲ ಖಾಲಿ ಬರ್ಲಿ ಲೈಟ್ ಬರ್ಪಿ ಫುಲ್ ಆಪುಣ. ಫೋಟೋ. ಯಾವ ದಾಂಟ ದಾರ್ಪೈತೆ ಬದ. ಓಪನ್ ಮಲ್ಪಡು. ದನು ಫೋಟೋ ದನು ಫೋಟೋ ಬಿಡವ ಹಿಂಗ್ ಟೈಮ್ ವೇಸ್ಟ್ ಮಾಡ್ತದ ಲೈಕ್. ಹಾ ಓಕೆ ಗೈಸ್, ಓಪನ್. ವಾವ್, ಏನು ಪುರಣ್ಯ ಓಪನ್ ಇನ್ ಮಾರೆ, ಭಯಂಕರ ಮಾರೆ. ಅಪುರ ದತ್ತಾಗೈತೆ ಸ್ಮೆಲ್ ಇಜ್ಜಿ ಬ್ರೋ. ಅಂಚ ಇದೇ ಇರ್ದ ಮಾರತ್ತೆ ಅಂಚ ಸ್ಮೆಲ್ ಇಜ್ಜಿ. ಅಭಿ ಅವರಿಗೆ. ಹಿಂಗಿದೆ ಯಾ ಪರ್ಪು ಜಪ್ಪ ಯಾ ನೆಡ್ಡಿ ಹುಡುಗೆತ್ತ. ಪರವಾಡ ಪರವಾಡ ಇಜ್ಜಿ ಪಾಡಿ ಯಾವ. ಈ ಪಾಡು. ಅವು ಎಂಚ ಪಾಡ್ನಿ? ಅವು ಒಂದು ಒಂದಿಂಚ ಕಬ್ಬೆ ಬಾರೋಡು, ಒಂದಿಂಚ ಕಬ್ಬೆ ಬಾರೋಡು ಸರ್ತ ಆಲ್ಬೋದು. ಕೋಡೆ ಬರ್ದಿತ್ತ ಬಾಂಬೆ. ಅವು ಐಕ ಐತ ಗ್ಲಾಸ್ ಬರ್ಪುಂಡು. ಹ್ಮ್ ಒಂದ. ಮೆಜರ್ಮೆಂಟ್. ಖಾರ ಹತ್ರ ಒಂದು ಮಾತ್ರ ಬಕ್ಕೊಂದು ಅಂತ.